ಹಾಯ್ ಮಾತರೆಗಳ ನಮಸ್ಕಾರ ಎಂಚ ಉಳ್ಳಾರ್ನಿಗಳು ಮಾತ ಸೌಖ್ಯದ ಯಾನಂತೂ ಸೂಪರ್ ಆದಲ್ಲ ಪ್ಲಸ್ ಇನಿ ಅಂತೂ ಎಲ್ಲ ಮಸ್ತ್ ಸ್ಪೆಷಲ್ ಡೇ ಆಫ್ಟರ್ 5 years ಎನ್ನ ಡ್ರೀಮ್ನ ಅಚೀವ್ ಮನ್ಪರೆ ಪೋಂದಲ್ಲ ಎಂಕ್ ಸತ್ಯ ಒಂಜಿ ಗಿರ್ಮಿಟ್ ಅವನುಂಡು ನಿಕ್ಲೆಗ್ ಎಂಚ ಪನ್ಪುನು ಬಂದು ಪಂಡ ಒಂದೇನ ಮಲ್ಲ ಡ್ರೀಮ್ ಗೊತ್ತಾಂಡೆ 5 years ದಿಂಚ ಎನ್ನ ಮಲ್ಲ ಡ್ರೀಮ್ ವರ್ಡ್ ಏಪಲ್ಲ ಪಟ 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 ಅನ್ನ ಪಾತೆರೊಂದಿತ್ತೆ ಬಟ್ ಇನಿ ಪಾತೆರಿರು ವರ್ಡೇ ಬರೋಂದಿಚ್ಚಿ ಮಸ್ತ್ ಎಕ್ಸೈಟೆಡ್ ಪಂಡ ಮಸ್ತ್ ಎಕ್ಸೈಟೆಡ್ ಅದು ಕಾತೊಂದಿಲ್ಲ ಕೆಲವರಿಗೆ ಕೋಡೆ ಡೌಟ್ ಗೊತ್ತಿಪ್ಪು ಮಸ್ತ್ ಜನ ಕೇಂದಾರ ದಾದಕ್ಕ ಅನ್ನೋದು ಪಂದ ಕೋಡೆನ ಲಾಸ್ಟ್ದ ರೀಲ್ಸ್ ಇಟ್ಟು ಪಾರ್ದಿತ್ತೆ ಇನ್ನು ಸಮಥಿಂಗ್ ಸ್ಪೆಷಲ್ ಡೇ ಪಂದು ಮಸ್ತ್ ಜನ ಕೇಂದಾರ ದಾದ ಸ್ಪೆಷಲ್ ಡೇ ಪಂದು ಎಂಕ್ ಸ್ಪೆಷಲ್ ಡೇ ಬಾಕಿ ತಕ್ಲೆ ಗೊತ್ತುಜಿ ಎನ್ನ ಇನಿ ತೆಂಚಿನ ಡ್ರೀಮ್ ಉಂಡು ಅವು ಏತೋ ಜನ ಆಣುಲೇನ ಡ್ರೀಮ್ ಬಟ್ ಪೊಣ್ಣಾದ ಯಾನ್ ಅಚೀವ್ ಅಂತಂದಿಲ್ಲ ಎಂಕಂತೂ ಕಟ್ಟಲ ಒಂದು ಜಾತು ಖುಷಿ ಅವನೊಂದು ಸೀರಿಯಸ್ಲಿ ಓಕೆ ಇನಿತ್ತ ಎಂಚಿನ ಪ್ಲ್ಯಾನಿಂಗ್ ಉಂಡು ಐತ ಬಗ್ಗೆ ಎನ್ನ ಮೆಗ್ಗಿಯಾಗಿ ಎನ್ನ ಅಣ್ಣಗೆ ಗೊತ್ತುಂಡು ಬಟ್ ಎನ್ನ ಅಮ್ಮಗ ಮಾತ್ರ ಒಂಜಿ ಚೂರ್ದಾತಕ್ಲು ಇಪ್ಪಂದೊಂದು ಏನದೆ ಬೊಕ್ಕ ಎನ್ನೆಲ್ಲ ಮೆಗ್ಗೆನೆಲ್ಲ ಕೆಲವೊಂದು ಸಲ ಗಲಾಟೆಡ್ ತತ್ತದ ಬಾಯಿಡ್ ಬತ್ತು ಹೋತುಂಡು ಅಂಚಾರ್ನ ಅರೆಗೆ ಗೊತ್ತು ಜನ ಗೊತ್ತುಜಿ ಬಟ್ ಅರೆಗಂತೂ ಮಸ್ತ್ ಸರ್ಪ್ರೈಸ್ ಆದಿಪ್ಪಡಂದು ಆತೆ ಬೊಕ್ಕ ಏರೆಗ್ಲ ಪಂತಜಿ ಅನ್ ಪೂರೆಗ್ಲ ಒಂಥರ ಸಸ್ಪೆನ್ಸ್ ಸ್ಕಿಪ್ ಮನ್ಪಂದು ಈ ವಿಡಿಯೋ ಅಂತಲೇ ನಿಕ್ಲೆಗೆ ದಾದಾನು ಗೊತ್ತಾಪಡು ಇತ್ತೆಂಕಲ್ ಕುಡ್ಲಾಗೋದಿಲ್ಲ ಐಕೋಸ್ಕರ ಯಾನು ಗ್ರೇ ಕಲರ್ದ ಡ್ರೆಸ್ ಮಾಡಿದೆ ಕೋಡಿಗೆ ತೊನ್ನಿ ಮಸ್ತ್ ಅಂಗಡಿ ನಾಡ್ದೆ ಈ ಡ್ರೆಸ್ ಇದೇ ಕಲರ್ ಬೋರ್ಡು ಪಂಡದು ಎನ್ನ ಅಣ್ಣನ ಮಕ್ಳಿಗೆಲ್ಲ ಕೋಡೆ ಡ್ರೆಸ್ ತೆತ್ತೊಂದೆ ಬ್ಲ್ಯಾಕ್ ಬೊಕ್ಕ ಗ್ರೇ ಬತ್ತಿನ ಒಂಥರ ಡ್ರೆಸ್ ಕೊಡ್ಲಕ್ಕ ಇಪ್ಪಡು ಬಂದು ಎನ್ನ ಅಮ್ಮಗೆಲ್ಲ ಸೀರೆಗೆ ತಂದೆ ಗೊತ್ತಾಂಡಿ 900 rupees ಕೊಡ್ದು ಬೊಕ್ಕ ಆರೆಗೆ ಬ್ಲ್ಯಾಕ್ ಕಲರ್ದು ಬ್ಲೌಸ್ ಇಜ್ಜಿ ಬಂದು ಕೂಡ 100 ರೂಪಾಯಿ ಕೊಡ್ದು ಬ್ಲೌಸ್ಗೆ ತೊಂದೆ ಎನ್ನ ಮೇಗ್ಗೆ ಕೋಡೆ ಬನ್ನಿ ಯಾನಿದ್ದನೆ ಟಾರೆಡ್ದಾದ ಬಂತೀನಿ ಮಂಡ ಇನ್ಸೂರೆನ್ಸ್ಗೆ ಸೈನ್ ಪಾಡ್ರೆ ಉಂಡು ಒಂಜಿ ಫ್ಯಾಮಿಲಿ ಫೋಟೋ ಬೋರ್ಡಿಗೆ ಅಂಚ ಪೋಪುನು ಬಂದು ಅಮ್ಮಡ ಬಂತೆ ಆ ರೈನೆ ನಂಬದಿತ್ತೇರು ಬಟ್ ಎನ್ನ ಮೇಗ್ಗೆ ಕೋಡೆದಾದ ಬಂತೆ ಮಂಡ ಅಣ್ಣಗೆ ಪೊದುವರೆ ಹೋಪುನು ಉಂಡು ಅಚ್ಚ ಆ ರೈನೆ ನಂಬುದು ಪನೊಂದುಲ್ಲೇರು ಆ ಕಪ್ಪು ಸೀರೆ ಏನೇದು ಕಪ್ಪು ಸೀರೆ ಎಕ್ಕ ಬರ್ಚಿ ಅಂಚೆ ಎಂಗಲ್ ಪೂರ ಡ್ರೆಸ್ ಕೋಡ್ ಮೇಂಟೈನ್ ಬಂದು ಆರು ಮಾತ್ರ ಪೂತ ಒಂಜಿ ಮಂಜುಲ್ ಕಲರ್ದು ಅದನ್ನೊಂಜಿ ಸೀರೆ ಪಾರ್ದೇರು ದಾಳ ಮನ್ಬುಲೆಕ್ಕಲ್ಲ ಇಜ್ಜಿ ಬೊಕ್ಕ ಆರು ಹೊರ ಬುಡ್ಚಿಂದ ಮಂಡ ಬೊಕ್ಕ ಅಬ್ಬ ಎನ್ನಡ್ದ ಜಿಯರಿಂದ ರಂದಾಯರೆ ಅಂಚ ಮೈ ಗಾಡ್ ಓಕೆ ನಿಕ್ಲೆ ನನ್ನ ಫೋನಾಗ ತಿಕ್ವೆ ಎನ್ನ ಅಣ್ಣ ನಿಕ್ಲೆ ಇದನ್ನಿಟ್ಟ ತೂತುಜಾರು ವೀಡಿಯೋಡು ಬಟ್ ಇನ್ನು ನಾನು ಎನ್ನ ಅಣ್ಣನ ಮೋನೇನ ತೋಜಾವೆ ನಿಕ್ಲೆ ಓಕೆನಾ ದಾಯಪಂಡ ಇನಿ ಎನ್ನ ಅಣ್ಣೆಲ್ಲ ಬರೋಂದಿಲ್ಲೆ ಆಯ್ಗ ರಜೆ ಇಜ್ಜಿ ಪನ್ಪುನ ಒಂಜಿ ಉದ್ದೇಶ ಒಂಜಿ ವಿಷಯಗೋಸ್ಕರ ಯಾನು ಸಂಡೇ ಪ್ಲ್ಯಾನ್ ಪಾಡ್ದೆ ಓಕೆ ಅಂಚ ಗಾಡ್ ಫೋನಾಗ ತಿಕ್ಕಗ ಒಂದ ಟ್ಯಾಕ್ಸಿ ಬಂತ 4 ಜನ ಒಟ್ಟಿಗೆ ಬರಾಪುಜದ ಗಾಡಿಡು 2 wheeler ಅಂಚ ಅದು ಟ್ಯಾಕ್ಸಿ ಬಂತ ಟ್ಯಾಕ್ಸಿ ಬರ್ತದೆ ವೆಯ್ಟ್ ಮಾಡ್ತೊಂದುಂಡೆ ಮಣ್ಣ ಬತ್ತಿಜ್ಜಾಂಡ ಎನ್ನಮ್ಮನ ಪಿದಾಡ್ದಿಜ್ಜಾಂಡ ಅಂಚ 10 ನಿಮಿಷ ಬಂತೆ 10 ನಿಮಿಷ ಆಂಡು ಫಸ್ಟ್ ಟೈಮ್ ಒಂದೊಂಜಿ ವೀಡಿಯೋ ಮಂಪನಾಗ ಪಾತೆರ್ರೆ ಒಂದೆ ಈ ನಮ್ನೆ ನರ್ವಸ್ ಹಾಕೋನು ದಯಬಂಡ ಹೆಂಗ್ ಮಸ್ತ್ ಫೀಲ್ ಆಗೋದಿಲ್ಲ ಸೀರಿಯಸ್ಲಿ ಹೆಂಗೆ ಕಣ್ಣು ನಾನು ಕಂಟ್ರೋಲ್ ಮಂತೊಂದಿಲ್ಲ ದಾಯಂದು ಗೊತ್ತಜ್ಜಿ ಪೂರ ಯಾನ್ ನಂಬುದಿನ ಎನ್ನ ಅಪ್ಪನ ಆಶೀರ್ವಾದಡು ಅಂಚೆನೆ ಎಂಕ್ ಮಸ್ತ್ ಸಪೋರ್ಟ್ ಮಂತಿನ ನಿಕ್ಲು ನಾ ಮಾತಿರ್ನಲ್ಲ ಆಶೀರ್ವಾದಡು ಇನಿ ಎನ್ನ ಒಂಜಿ ಸ್ಪೆಷಲ್ ಡೇ ನಿಕ್ಲಿಗೆ ಗೊತ್ತಾವು ನಿಕ್ಲಿಗೆ ಸ್ಪೆಷಲ್ ಥ್ಯಾಂಕ್ಸ್ ಪನ್ನೊಂದಿಲ್ಲ ಓಕೆ ಅಣ್ಣ KSRTC.
ಪ್ರಶಾಂತ್ ಫಿರಾ ಅಮ್ಮ ಪದ್ರಾಡು ಸೈನ್ ಮಾಡ್ರೆ ಉಂಡು ಇನ್ಸೂರೆನ್ಸ್ಗೆ ಏನು ಪ್ರಾಕ್ಟೀಸ್ ಬಂದಾರ ಟಾಟಾ ಶೋರೂಮ್ ಅಮ್ಮ ಬರಿಕಾಡ್ ಅಮ್ಮ ಪದ್ರಾಡು ಸೈನ್ ಉಂಟು ಮಾಡ್ರೆ ಅಲ್ಲ ಅದು ಕತ್ತಿ ಮಾರೊಂದಿಲ್ಲ ಅವು ತಗಾಡದ ಕತ್ತಿಯ ಸಾವು ಮಾರ ಬೋರ್ಡ್ ಪೊಟ್ಟು ಯಾರ ತಲವಾರ ಕೊಂತು ಪದ್ರಾಡು ಸೈನ್ ಉಂಟು ಉಂಡಿಯಾ ನಮನ ಕುಡರಿಲ್ಲ ಮರ ಹಡ್ಪು ಕುಡರಿ ಮರ ಸೀರೆ ಹೋಗ್ಬಾರ್ದು ಯಾತು ಸೋಗುದು ಸೀರೆ ನೀಲಿದ ಪಕ್ಕಿಲಿ ದಾದ್ದೆ ತಗೋರ್ಪದಿ ಆಯ್ಕೆ ಕಾಸಿರಡ ಉಂಡ ಓಲುಂಟು ಗೋಲ್ಡಿಂಗ್ ಅಂಚಿನ ಕಾರು ಅಂಚಿನ ಮೂಲೆ ಮೈನ ಅದ್ರದ್ದು ಸೋರು 19 ನಮ್ಮ ಬರಟು ಹೋದೆ ಇನ್ಸೂರೆನ್ಸ್ ಅಲ್ಲ ಅವನು ಎದುರುಡು ಅಲ್ಲ ಮೂಲೆ ಎಲ್ಲ ಗಾಡಿ ಇನ್ಸೂರೆನ್ಸ್ ಅನ್ಬಾರೆ ಶಿವಾಣೆ ಆಯ್ತು ವಿತ್ತ ಪವರ್ ಐತೆ ಅಂಕಲ್ ಬಲೆ ಜಪ್ಪುಗ ಜಪ್ಪುಲೆ ಇತ್ತ ಮಾಡೋಣ ರಪ್ಪ ಪೋಯಿ ಸೈನ್ ಮಾಡ್ದಾರ್ಕ ಈ ರಂಚಿ ಹೊಡೆಗಿ ಇಂಚಿ ಬಲ್ಲಿ ಕರ್ಮ ಇಂಚಿ ಬಾರೆಂಗ್ಲೇಗಿ ಎದುರುಡು ಬಾರುಂಡು ಅಡೆ ಪೋಪುನಿ ಎಂಚ ದಾದಿ ಒಂಜು ವಾರ ಹೆಂಚಿರ್ದು ಬಾರ ಬಲಿ ಆಯ್ತು ಹಿಡ್ದು ಅಮ್ಮ ಒಂದು ನಮ್ಮಯ್ಯ ಅವು ನಮ್ಮ ಸತ್ಯ ನಮ್ಮಯ್ಯ ನಂಬು ಜರ ಇನ್ಸೂರೆನ್ಸ್ ಪಾಡ್ರೆ ಸೈನ್ ಪಾಡ್ರೆ ಅಂತಲೇ ತೊಂದರೆ ದಿನ ಬೇರೇನು ತೂದು ಲೋಕ ಇಜ್ಜಿ ದಿ ಸುಖಂದಿ ಇನ್ಸೂರೆನ್ಸ್ ಏನು ಸೈನ್ ಕೊಡಲ್ಲ ಏನು ಗೊತ್ತು ಬಂದೆ ಕಾಚಿ ಏನು ಗೊತ್ತು ನಂಗೆ ಪೂರ ಗಾಡಿದಾನೆ ಉಂಡೆನಾ అమ్మ గాడి ఎంచండి గాడి ఎంచండు సోకుండా ఎన్నది ఇస్తారా ಫೈನಲಿ ಇನ್ನು ಕೈಗೆ ಕೀ ಬರ್ತಾನೆ ಅಣ್ಣೆಲ್ಲ ನೆಗ್ಗೆಲ್ಲ ಗಾಡಿ ಚೆಕ್ ಮಾಡ್ತಂದಲ್ಲೇರೆ ನಮ್ಮ ಎಕ್ಸೈಟೆಡ್ ಆದ ನಾನೆಲ್ಲ ಉಂಟು ಆಮೇಲೆ అంటే దాదా తూకునందు ಗೊತ್ತಾಗೋದು ಒಕ್ಕದು ತೂಂದಿಲ್ಲ ನನ್ನಂತೂ ಕುಲ್ಲಾವನಿ ನಾನು ನನ್ನಂತೂ ಕೇಸು ತೂಜಕಾರ ಒಂದಿಜ್ಜಿ ಫೈನಲಿ ಎಂಕಲ ಇಲ್ಲಗಿ ಎನ್ನ ಡ್ರೀಮ್ ಲೆತನ್ ಪೋಂದಿಲ್ಲ ಗಾಡಿ ತೇರು ಬಿಡ್ತಾರೆ ಗೊತ್ತು ಅಣ್ಣ ಈ ಬಿಡ್ಪನ ದೀಪಕ ಏರು ಬಿಡ್ಪನ ಗಾಡಿ ಅಣ್ಣ ಬಿಡ್ಪನ ದೀಪಕ್ ಬುಡಾಡಿಗೆ ಒಂಚೂರು ಸ್ಕ್ರ್ಯಾಚ್ ಇರ್ತಾರೆ ಹೆಂಗೆ ಸರಿ ಮಾತೊಂದುಲ್ಲ ಇರಕ್ಕಲ್ಲ ದಾದ ಅಂತ ಗೊತ್ತಜ್ಜಿ
ಪೂರ ಚೆಕ್ ಮಂತೊಂದುಲ್ಲೆ ನಣ್ಣೆ ಗಾಡಿ ಕಾರದ ವೀಡಿಯೋ ನಿಲ್ಲಕ್ಬೋದು ಮನ್ಪನೆ ನಾ ನೆಕ್ಸ್ಟ್ ವೀಡಿಯೋಡು ಎನ್ನ ಬಿಗ್ ಸಸ್ಪೆನ್ಸ್ ಗೊತ್ತಾಣನೆಂದೆ ಸರ್ಪ್ರೈಸ್ ಮಾತೆರೆಗ್ಲ ಹೆಂಗಂತೂ ಮಸ್ತ್ ಖುಷಿ ಆಗೋದುಂಡು ನೆಕ್ಸ್ಟ್ ಕಾರದ ಫುಲ್ಲು ವೀಡಿಯೋ ದೊಡ್ಡದು ನೆಕ್ಸ್ಟ್ ತಿಕ್ಕುವೆ ಕುಡಾರ ನಮ್ಮನೆ ಗಾಡಿ ಸತ್ಯ ದಾದಿ ಸತ್ಯ ಸೂಪರ್ ಸೂಪರಾ ಪೂರ ಸೆಟ್ ಅಂತಂದಿಲ್ಲ ದಾದನ ಗೊತ್ತಚ್ಚಿ ಗೊತ್ತಾ ಗಾಡಿದ ಪೂಜೆ ಮನ್ಪರೆ ಭಟ್ರು ಪೂಜೆ ಮಂತೊಂದುಲ್ಲೇರಿ ಟಂಟಡಾನ್ ಎಂಚೈತನೆ ಅನ್ನ ಸರ್ಪ್ರೈಸ್ ಎಂಕಂತೂ ಮಸ್ತ್ ಪಣ ಮಸ್ತ್ ಖುಷಿತ ದಿನ ಕೋಡೆ ಯಾನ್ ಎಂಚಿನ ಒಂಜಿ ಎಕ್ಸ್ಪೆಕ್ಟ್ ಮಂತಿತ್ತೆ ನಾ ಒಂಜಿ ಎಕ್ಸ್ಪ್ರೆಷನ್ ಅವು ಎನ್ನ ಅಮ್ಮನ ಫೇಸ್ಡ್ ಮಾತ್ರ ಗೊತ್ತಾಯಿನಿ ಎಂಕ ತಿಕ್ಕಿನಿ ಬೇತೇರ್ನಲ ಫೇಸ್ಡ್ ಅಂಚಿತ್ತಿನ ಎಕ್ಸ್ಪ್ರೆಷನ್ ಇಜ್ಜಾಂಡ್ ಎನ್ನಮ್ಮ ಮಾತ್ರ ಮಸ್ತ್ ಫೀಲ್ ಆಯಿರು ಅವನಿಕ್ಲಿಗೆ ಈ ವಿಡಿಯೋಡೆ ಗೊತ್ತಾದಿಪ್ಪು ಆರು ಫುಲ್ಲು ಚಪ್ಪೆ ಆದಿತ್ತೆರು ಕೋಡೆದ ದಿನಕ್ಕೆ ಸತ್ಯ ಪನೋಡ ಪಂಡ ಆರ್ನ ಕರೆದು ನಂಬರನೇ ಅಸಾಧ್ಯ ಆದಿತ್ತಡು ಲಾಸ್ಟ್ ಮೂಮೆಂಟ್ಗೆ ಗಾಡಿ ಕೀಪುರ ಕೊರನಾಗ ಒಂದು ಎಂಕ್ಲಿಗೆ ಅಂದಾಡ ಆರೆನ್ನೇ ಇರುವಾರ ಎಂಕಲು ಅಲ್ಲ ಗಾಡಿ ಬುಕ್ ಮನ್ಬರೆ ಬೋಪುನ ಅಂದು ಬೊಕ್ಕ ಆಂಡರೆಗ ಇಜ್ಜಿತ್ತೀನಿ ಕೊನೊಬ್ಬನ ಎಂಕಲು ಗಾಡಿಯಿಂದ ಆಂಡರೆಗ ಬೊಕ್ಕಲ ಖುಷಿ ಆಂಡ್ ಬೊಕ್ಕ ಎನ್ನ ಈ ಸರ್ಪ್ರೈಸ್ ಎಂಚೈತನ ಪಂಡದ ಕಮೆಂಟ್ ಬಾಕ್ಸಡ್ ಕಮೆಂಟ್ ಮಂತ ಪಲ್ಲೆ ಯಾನೊಂಜಿ ಈ ಪ್ಲೇಸ್ಡ್ ಉಲ್ಲೆಂದ ಪಂಡ ಐಕೆ ಕಾರಣ ಯಾನ್ ನಂಬಿನ ದೈವ ದೇವೇರ ಅಂಚನೆ ಎನ್ನ ಫ್ಯಾಮಿಲಿ ಬೊಕ್ಕ ಎನ್ನ ಮೋಕ್ಯದ ಎನ್ನನ್ನು ನನ್ನಲಾತು ಮಿತ್ತದ ಪ್ಲೇಸ್ಡು ತೂವೋಡು ಪನ್ಪುನ ನಿಕ್ಲ ಮಾತೆರ್ನಲ ವಿಶ್ವಸೇ ನೆಕ್ ಕಾರಣ ನಿಕ್ಕಲ್ನ ಈ ಒಂಜಿ ಬ್ಲೆಸ್ಸಿಂಗ್ ಇರ್ದಾತ್ರ ಯಾನೊಂಜಿ ಈ ಪ್ಲೇಸ್ ಮುಟ್ಟ ಬೈದೆ ಬೊಕ್ಕೊಂಜಿ ಪನಿಯರೆ ಉಂಡು ಯಾನ್ ಈ ಕಾರ್ಗೆ ತೊನಡಂಡ ಯಾನ್ ಮಲ್ಪುನ ಮೇಕಪ್ದ ಬೇಲೆ ಮಾತ್ರ ಕಾರಣ ಅತ್ತ ಪಂಡ ಅವೇ ಒಂಜಿ ಫೀಲ್ಡ್ ಬತ್ತದ ಯಾನು ಈ ಕಾರ್ಗೆ ತೊಂಡೆ ಪನ್ಪುನ ಒಂಜಿ ಥಾಟ್ ಇತ್ತು ನಾಡ ದೈದ ಎನ್ಪಿದೆ ಪಾಡ್ಲೆ ದಯಪನಗ ಈ ಕಾರ್ ಎಂಚಿನ ಉಂಡು ಅವೇನೋ 5 ಇಯರ್ದ ಡ್ರೀಮ್ ಐಕೋಸ್ಕರ ಏನು ದುಂಬು ಬೇಲೆ ಪೋನಾಗನೆ ಐಕೋಸ್ಕರ ಇನ್ವೆಸ್ಟ್ ಮಂತೋನಿತ್ತೆ ಬೊಕ್ಕ ಐಕ್ ಲೋನುಗದಾದ ಪೂರ ಪ್ರೊಸೀಜರ್ ಉಂಡು ಐಕೋಸ್ಕರ ಯಾನು ಈ ಬೇಲೆ ಮಂತೊಂದುಲ್ಲ ಇತ್ತದ ಪ್ರೆಸೆಂಟ್ ಬೇಲೆ ಈ ಗಾಡಿದ ಲೋನುನ್ ಪೂರ ಇತ್ತೆ ಯಾನು ಈ ಬೇಲೆ ಮಲ್ತದ ಸಂದ ಉಡ ಏನಾಯ್ತು ಬೇಗ ನೆತ್ತ ಡೌನ್ ಪೇಮೆಂಟ್ ಹೆಂಚಿನ ಉಂಡು ಅವು ಪೂರ ಏನು ಆಲ್ರೆಡಿ ದುಂಬೆ ಸೆಟ್ ಮಲ್ತದ ಇದಾದಿತ್ತಂಡು ಆತೆ ಬೊಕ್ಕ ಕೆಲವೇರಿಗಿಪ್ಪು ಯಾನಿತ್ತೆ ಮೇಕಪ್ ಆರ್ಟಿಸ್ಟ್ ಮಂತದ ಪಂಡ ಬೇಲೆ ಕಲ್ತದ ಬೊಕ್ಕ ಯಾನು ಈ ಗಾಡಿಗೆತ್ತೆ ಪಂಡದ ಅಂಚದಾಲ ಇಜ್ಜಿ ಲೋನ್ ಸಂದ ಹೊಡತ ಐಕೋಸ್ಕರ ಅಂಡಲ ಯಾನ ರಾತ್ರಿ ಪಗಿಲು ಪನಂದೆ ಬೆನೋಡು ರಾತ್ರಿ ಪಗಿಲು ಇಡೀ ದಿನ ಬೆನೋಡು ಆಪುಣ್ಣ ನಾನು ಎಕ್ಕೋಸ್ಕರ ಎನ್ನ ಅದನೆಟ ಒಂದು ಗಾಡಿ ಎನ್ನ ನೆಂಕ ಫೀಲೇ ಆಪುಜಿ ಏಪ ಈ ಗಾಡಿದ ಲೋನು ಪೂರ ಸಂದೋಣ ಆಪಗ ಎನ್ನ ಸಂಪೂರ್ಣವಾದ ಎನ್ನ ಗಾಡಿ ನೆಂಕ ಫೀಲ್ ಆಪುಂಡಾತೆ ಓಕೆ ಆತೆ ಬೊಕ್ಕ ದಾಲ ಇಜ್ಜಿ ಬನಿಯಾರೆ ನಿಕ್ಲೆ ಗೊತ್ತಾದಿಪ್ಪು ಎಂಕಿ ಅದು ಖುಷಿ ಆತನ ಅಂದು ಎನ್ನ ಅಮ್ಮಗಂತೂ ಮಸ್ತ್ ಖುಷಿ ಆತನ ಇತ್ತೆಗಲ ಅವ್ರು ಬರ್ಪುನು ಪಾಪ ಗಾಡಿ ತೂಪುನು ಪೋಪುನು ಕೆಲವು ಬುಕ್ ಆತನರ್ರ ಇನಿ ಬಯ್ಯಾಡೆ ಪೋಯಿ ಎಲ್ಲಂಜಾಡೆ ಪೋಯಿ ದೇವಸ್ಥಾನ ಪೋಯಿ ಗಾಡಿ ದೀಪಕ್ ಬಿಡ್ಪೆ ಎಂದು ಅಲ್ಲಿ ಕಂಡು ನಿಲ್ಕೊಂದುಲ್ಲೇರೆ ನಮ್ಮದು ಒಂದುಲ್ಲೇರು ಅವ್ರು ಗಡಿ ಇವತ್ತದು ಗಾಡಿ ತೂಪೇರು ಪಾಪರೆಗೂ ಖುಷಿಟ್ಟು ದಾಲೆ ಬಲ್ಲಿ ಓಕೆ ನಾನು ನಿಕ್ಲೆಗೆ ನಾನು ನೆಕ್ಸ್ಟ್ ತಿಕ್ಕುವೆ ಮೇಕಪ್ ಕೋರ್ಸ್ದ ಬಗ್ಗೆ ಎಂಕ ನಿಕ್ಲೆಗೆ ಒಂಜಿ ಬ್ರೀಫ್ ಆದೊಂಜಿ ಡೀಟೇಲ್ ಆದ ವೀಡಿಯೋ ಮಲ್ಪರೆ ಇತ್ತಂಡ ಮಸ್ತ್ ಜನ DM ಅಂತೊಂದುಲ್ಲ ರೈತ ಬಗ್ಗೆ ಪನ್ಲೆ ಪಂಡದ ದಾದಂದು ಯಾನಿಕ್ಲೆಗೆ ನೆಕ್ಸ್ಟ್ ವೀಡಿಯೋಡು ಖಂಡಿತ ಪನ್ಪದ ಪಂಡ ಪನೋಡೆ ಅನ್ನ ಪಂಡಿಜಿ ನಾವು ತಪ್ಪಾಪುಡು ಆತೆ ಸತ್ಯ ಪನ್ಪೆ ಓ ಎನ್ನ ಆತಂಡಿಯೇ ತಿಂದು ಹತ್ತೀನಿ ನಾನು ಸತ್ಯ ಪನೋಡ ಇತ್ತೆ ಈ ಟೈಮುಡು ದಾದಿ ಬರ್ತಿ ಇರ್ ತೂದೆ ಎನ್ನ ಅಮ್ಮ ಒನಸು ಗುಲ್ದೇರವಲು ಎನ್ನ ಗಾಡಿ ತೂಂದೆ ಒನಸು ಗುಲ್ದೇರ ಇರ ಗಾಡಿ ತೂಂದೆ ಒನಸು ಗುಲ್ಲಡಾ ತುಲೆ ಅಲ್ಲಿ ಕಂಡಿಡಿ ಎನ್ನ ಗಾಡಿಯಿಂದ ತೂಪುನು ಉನ್ಪುನು ಗಾಡಿಯಿಂದ ತೂಪುನು ಅಂಚ ದಾದ ಪಂಡ
ಅತ್ತ ದಾದ ಪಂಡ ಇತ್ತ ಒಂಜಿ ವೇಳೆ ಎನ್ನ ಪಪ್ಪ ಇತ್ತದು ಎರಡಾರೆಗ್ ಮಸ್ತ್ ಖುಷಿ ಆತ ಅವ್ರ ಮೂಲೆ ಬತ್ತದು ಕುಲ್ದರ್ ಸತ್ಯ ಪನೋಡಂಡ ಈ ಒಂಜಿ ಎಡ್ಡ ಗಳಿಗೆ ನನ್ನ ಪಪ್ಪನ ಮಾತ್ರ ಮಸ್ತ್ ಮಿಸ್ ಮಾಡ್ತೊಂದುಲ್ಲೆ ದಾದ ಪಂಡ ಆರ್ನ ಒಂಜಿ ಡ್ರೀಮ್ ಇತ್ತು ನಂಜಿ ಕಾರಿಗೆ ಎತ್ತು ನೋಡಪಂಡದು ಬೊಕ್ಕೊಂಜಿ ನಿಕ್ಲೆ ವಿಷಯ ಗೊತ್ತುಂಡೆ ಎಂಕುಂಡತ ಗಾಡಿ ಬುಡ್ರೆ ಬರ್ಪುಜಿ ಎಂಡ ಲೈಸೆನ್ಸ್ ಇಜ್ಜಿ ಆಂಡಲ ವಾ ಧೈರ್ಯಡ್ ಹಂಗೆ ಗಾಡಿಗೆ ತಂದೆ ತೂಲೆಗೆ ಎನ್ನ ಅಣ್ಣನೆಲ್ಲ ಮೆಗ್ಗೆನೆಲ್ಲ ಧೈರ್ಯಡ್ ಬೊಕ್ಕ ಏನು 5 ಕ್ಲಾಸ್ಗೆ ಪೋತೆ ಡ್ರೈವಿಂಗ್ ಕ್ಲಾಸ್ಗೆ ನನ್ನ ಪೋಡು ಕಂಟಿನ್ಯೂ ಮನ್ಪನ ತಂದೆ ಗಾಡಿ ಕಲ್ಪನ ಗೊತ್ತುಜ್ಜಿ ಅಣ್ಣ ತನ್ನ ಮೆಗ್ಗೆನಲ್ಲೇ ತಂದ್ಬೋದು ಬಟ್ ಹೆಂಗೆ ಇದು ಗೊತ್ತುಂಡು ಕೀ ಚಾಲ್ ಮಂತದು ಈ ಮೇತ ಕ್ಲಚ್ ಉಂಡತ ಐನ್ ದೊಂಕುದು ಪತ್ತದ ಬೊಕ್ಕ ಬ್ರೇಕ್ ಒತ್ತೋಡ ಮೇ ಬಿ ಬ್ರೇಕ್ ಒತ್ತೋದು ಮುಲ್ಪ ಹ್ಯಾಂಡ್ ಬ್ರೇಕ್ ದೇತದು ನ್ಯೂಟ್ರಲ್ ಇಪ್ಪುಂಡ ಇಂಚಿನ ಇಪ್ಪುಂಡದ ನಡುಟು ಗೇರ್ ಐಂದೈತದು ಫಸ್ಟ್ ಗೇರ್ ಮಾಡ್ದು ಗಾಡಿ ಲಕ್ಕವಡು ಆತು ಗೊತ್ತುಂಡು ಚೂರು ಎಕ್ಸಿಲೇಟರ್ ಕೊಡ್ದು ಗಾಡಿ ಲಕ್ಕವಡು ಗೊತ್ತುಂಡು ಆತು ಬ್ರೇಕ್ ಅಲ್ಲೇ ನಮಕ ಏನು ಪೋದೆ 5 ಕ್ಲಾಸಿಗೆ ಪೂರ ಪೋತೆ ಅಂಚ ಗೊತ್ತುಜ್ಜಿಂದಿಜ್ಜಿ ಬಟ್ ಹೆಂಗೆ ನ್ಯೂಟ್ರಲ್ ಮಂತದು ಇಂಚಿನ ಸಾಂಗ್ ಪೂರ ಕೇನೋಡು ಪಂಡದು ಬತ್ತೆ ಅಲ್ಲಿ ಹಿಂಗೆ ನ್ಯೂಟ್ರಲ್ ಮನ್ಪರನೇ ಗೊತ್ತುಜ್ಜಿ ಅನ್ಪನ್ಪುನ ವರ್ಡ್ ಸರಿ ನಂದು ಇಜ್ಜ ಅನ್ಬೇಕು ಅವ್ರ ತುಂಬ ಗೊತ್ತುಜ್ಜಿ ಆತೆ ಬೊಕ್ಕೊಂಜಿ ವಿಷಯದ ಪಂಡ ಹೆಂಗೆ ಕಾರ್ ಕಕ್ಕರೆ ಬರ್ಪುಂಡು ಮಾರ ಏಸಿಗೆ ಸತ್ಯ ಬರೋಡು ಹೆಂಗಿತ್ತು ಈ ಒಂಜಿ ಸ್ಮೆಲ್ ಬರೋದುಂಡದ ಪೊಸತದ ಆ ಸ್ಮೆಲ್ ಆವೊಂದಿಜ್ಜಿ ಒಂಥರ ತಲೆಗೆ ಲೆಕ್ಕ ಬಂಜಿ ಮಸಾಲೆ ಲೆಕ್ಕ ಪೂರ ಹಾಕೊಂಡು ತುಂಬ ಹೆಂಗೆ ಕಾರ್ ಪಂಡ ಆಪುನೇ ಇಜ್ಜಿ ಯಾನ್ ಎನ್ನದ್ಲ ಇತ್ತಜ್ಜಿ ಎನ್ನ ಲೈಫ್ ಯಾನ್ಲ ಒಂಜಿ ಕಾರು ಗೆತ್ತೊನ್ನುವೇ ಪಂಡದು ಅಮ್ಮ ಈ ಕಾರ್ ಹಿಂಗೆ ನಂಬರ್ ಯಾವ್ದಿಜ್ಜಿ ಯಾನಿತ್ತು ಎನ್ನನೇ ಒಂಜಿ ಸ್ವಂತತ್ತು ಎನ್ನನೇ ಒಂಜಿ ಕಾರುಡು ಕುಲ್ಲೆ ಪಂದು ಸ್ವಂತ ಪಂಡ ವೆಲೋನ್ ಸಂದಿನೇಟ ಎನ್ನತ್ತು ಬೊಕ್ಕ ಎನ್ನ ಸ್ವಂತ ಎನ್ನನೆ ಕಾಸ್ತ ಅತ ಇತ್ತಲ ಕಟ್ಟುನು ಯಾನೆದೆ ಆಂಡಲ ಪನ್ನಿ ಯಾನೊಂಜಿ ಸಂಪೂರ್ಣವಾದ ಎಂಕಲ್ ಆವಡಂಡ ಲೋನ್ ಪೂರ ಕ್ಲಿಯರ್ ಆವಡಾತೆ ಖುಷಿ ಆಪುಂಡು ದಾದಾರ ಈಗಲೇ ನಾನು ನೆಕ್ಸ್ಟ್ ವೀಡಿಯೋ ನಾನು ಇಡೀ ಕಾರ್ದ ಸ್ಟಿಕ್ಕರ್ ಕಟ್ಟಿಂಗ್ ಬರೆಯರಂಡು ಎದುರುಡು ಬರೆಯರಂಡು ಒಂಜಿ ಲೈನ್ಸ್ ಬರೆಯರಂಡು ಪಿರೋಡ್ ಒಂಜಿ ಬರೆಯರಂಡು ಯಾನತ್ತ ಬರೆಯಪ್ಪ ನಾವು ಅಕ್ಲು ಪ್ರಿಂಟಿಂಗ್ದಾಗಲ್ ಬರೆಯರಂಡು ಅಯ್ನು ಪೂರ ಫೈನಲ್ ಒಂಜಿ ಕಾರ್ದ ವೀಡಿಯೋ ನೆಕ್ಸ್ಟ್ ಮನ್ಪೆ ಓಕೆ ಈತ ಪನ ಒಂದು ನಿಕ್ಲೆಗೆ ನಾನು ನೆಕ್ಸ್ಟ್ ವೀಡಿಯೋಡು ತಿಕ್ಕುವೆ ಅದನ್ನೆಡ ನಿಗ್ಲೆ ಮಾತೆರೆಗ್ಲ ಟಾಟಾ ಬಾಯ್ ಟೇಕ್ ಕೇರ್ ಸಿ ಯು ಲವ್ ಯು ಆಲ್ ನಿಗ್ಲೆ ಮಾತೆರೆಗ್ಲ ಕೊಡೋರ ಥ್ಯಾಂಕ್ಸ್ ಪನೊಂದುಲ್ಲೆ ಮಸ್ತ್ ಜನಕ್ಕೆ ವಿಶ್ ಮಂದರ್ ಕಂಗ್ರ್ಯಾಚುಲೇಷನ್ ಪಂದು ಮಾತೆರೆಗ್ಲ ಈ ವಿಡಿಯೋದ ಮೂಲಕ ಧನ್ಯವಾದ ಟಾಟಾ ಬಾಯ್